ಸೇವೆಗೆಂದೇ ಹುಟ್ಟಿರುವ ದೇವರ ಕುಲವು. ದೂರಡೆ ತೂತೇರ್. ದೇವಸ್ಥಾನದ ಬೈಕ್ ಕಲ್ಲರಿದ್ದಾರೆ, ಎಚ್ಚರಿಕೆ. ಬೈಕ್ ಕಲ್ಲರಿದ್ದಾರೆ, ಎಚ್ಚರಿಕೆ. ನಿಮಗೆ ವಿಡಿಯೋ ತೂತಾರೆ. ನಾನು ಫಸ್ಟ್ ಒಂಜಿ ಅಪ್ಲೋಡ್ ಮಾಡ್ತೇನೆ ವಿಡಿಯೋ. ಎಂಗುತ್ತೆ ನೆಕ್ಸ್ಟ್ ತಿಬಾರು ಪೋಂದಲ್ಲ, ಶಿಬಾರೂರು ಪಂಡ ತಿಬಾರ್ದವ್ಲು ಕೋಲ ಹೆಚ್ಚಿನಾಗಲಿ ಗೊತ್ತು. ಎಂಗುತ್ತೆ ಕೋಲ ಉಂಟಂದ್ರೆ ಎಂಕ್ ಕೈ ಮುಗಿಯರೆ ಮತ್ತೆ ಪಕೆಟ್ದಲ್ಲ ಕೋಲ ಪೂಜಿ. ಸ್ಕೂಟಿ ಪ್ರೈಸ್. ಎಸ್, 5000 ಸಬ್ಸ್ಕ್ರೈಬ್ ಏರ್ ಮಲ್ಪಾರು ಅಗಲಿಗೆ. ಸ್ಕೂಟಿ. ಅಗಲಿಗೆ ಫೈಲ್ವಾನ್ ಬೀಡಿದ ಓನರ್ನ ಲೆಕ್ಕೊಡು ಸ್ಕೂಟಿ. ಮೇರೆ ಮೇರೆ ಫೈಲ್ವಾನ್ ಬೀಡಿದ ಓನರ್ ನಿಗಲೆ ಗೊತ್ತುಪ್ಪು. ನಿಗು ಕಟ್ಟುನ ಮತ ಇಲ್ಲ ಬೀಡಿ ಏನೋ ಉಂಟು ಫೈಲ್ವಾನ್ ಬೀಡಿಂದ ಅವು ಮತ ಮೈನ್ ಆಯ್ತಾ ಓತಾರ ಮೇರೆ. ಸೊ ಮೆರ್ರನೆ ಮೇರೊಂಜಿ ಮಲ್ಲ ಮನಸ್ಸು ಮಲ್ತದೆ ಒಂದು ಸ್ಕೂಟಿನ ಗಿವ್ ಅವೇ ಮಲ್ಪೆ ಅಂತೀರಿ. 5000 ಸಬ್ಸ್ಕ್ರೈಬ್ ಆಯ್ನತ್ತು ಬೇಗ ಬೇಗ ಮಲ್ಪಲೆ. ನನ್ನ ಖಾಲಿ ಏತು 400 ಸಬ್ಸ್ಕ್ರೈಬ್ ಬಾಕಿ ಇಪ್ಪುನು. ರಬ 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 ಸಬ್ಸ್ಕ್ರೈಬ್ ಮಲ್ಪಲೆ. ಒಂಜಿ ಸ್ಕೂಟಿನ ಪ್ರೈಸ್ ಅದ್ದೆ ತೊಲ್ಲೆ. ಬೊಕ್ಕ ಏರ್ ಮತ ಪಂಡ ಒಂಜಿ ಇಂಚ ಸಮಾಧಾನಕರ ಬಹುಮಾನ ಉಂಡು. ಅವೇನ ಪಂಡ ಒಂಜೊಂಜಿ ಪೈನಾಪಲ್, ಪೈನಾಪಲ್ ಕೊರ್ಪುನಾರ್ ಮೇರೆ. ಮೆರ್ನಲೆ ಕೊಡು ಒಂಜೊಂಜಿ ಪೈನಾಪಲ್ ಉಂಡು. 5000 ಸಬ್ಸ್ಕ್ರೈಬ್ ಬೇಗ ಮಲ್ತದೆ. ಒಂಜಿ ದಿನ ಲೈವ್ ಬರ್ಪೆ, ಕ್ವಶನ್ ಕೇಳುವೆ. ಐಕ್ ಏರ್ ರಬ ರಬ ಆನ್ಸರ್ ಮಲ್ಪರೆ ಅಗಲಿಗೆ ಒಂಜೊಂಜಿ ಪೈನಾಪಲ್ ಉಂಡು. ಪೈನಾಪಲ್ ಮೆರ್ನಲೆ ಕೊಡು, ಚೇಟರ್ನ ಲೆಕ್ಕೊಡು. ಅಲ್ದ ಬೊಕ್ಕ ನಿಗಲೆಗ್ ಆಪೇರ್ ಅಂಗಡಿ ಬತ್ತದ. ಏನ ಬೋಡನಲ್ಲ ಬರಲಿ, ಏನ ಬೋಡನಲ್ಲ ತಿನ್ನಲಿ. 5000 ಸಬ್ಸ್ಕ್ರೈಬರ್ ಬೊಕ್ಕ ಬರ್ನ ಪುದರ್ ಬಂದು ಲಕ್ಷ್ಮೀಶ್ ಕಾಮತ್ ಏನ ಪುದರ್ ಬಂದು. ಬೊಕ್ಕ ನಿಗಲೆಗ್ ಪೋಸ್ಟರ್ ಡಿಸೈನ್ ಮತ್ತೆ ಮಲ್ಪರೆ ಮೇಲೆ ಕಾಂಟ್ಯಾಕ್ಟ್ ಮಾಡ್ತಾರೆ. ಜಸ್ಟ್ 100 ರುಪೀಸ್ಗೆ ಒಂಜಿ ಪೋಸ್ಟರ್ನ ರಪ್ಪಕ್ಕೆ 5 ನಿಮಿಷ ಮಲ್ತ್ ಕಡ ಬಿಡ್ತೀವಿ. ಸೇರೆಗ್ಲ 800 ಗಾಡಿ ಮಿನಿ ಬೋಡಿತ್ತಿನ ಕಾಂಟ್ಯಾಕ್ಟ್ ಮಲ್ಪೊಲಿ. ಮೂಲೆ ಉಂಡು, ಚೀಪ್ ಆ್ಯಂಡ್ ಬೆಸ್ಟ್. ಜಸ್ಟ್ 500 ಕೊರಿ ಪತಂ ಪೋಲೆ. 500 ರೂಪಾಯಿ ಕೊರ್ದು ಪತಂ ಪೋಲೆ. ನಿಗಲಿಗೆ ಬೋಡನ್ನ ಕಾಂಟ್ಯಾಕ್ಟ್ ಮಲ್ಪಲಿ, ನಿಗಲಿಗೆ ದೆಪ್ಪ ಕೊರ್ಪೆ. ಖಾಲಿ 500 ರೂಪಾಯಿ. ಪಿರಾಡ್ ಬೈಕ್ ಉಂಡು, ಅವು 100 ರೂಪಾಯಿ. ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಿ. ಸಬ್ಸ್ಕ್ರೈಬ್ ಮಲ್ತ ನಾನು ಫ್ರೀ ಆದ್ಲ ಕೊರ್ಪುನ ಚಾನ್ಸ್ ಉಪ್ಪು. ಓಕೆ ಪ್ರವೀಣ, ಬೋಡ ಪತ್ತು ಪೋಯ್, ಪತ್ತು ಪೋಯ್. ನೂಕೊಂದೇನು. ಎಕ್ಕಾರು ಕೊಡಮಂತಾಯ ದೇವಸ್ಥಾನ ಬಾರಿ ಪವಿತ್ರವಾದ ದೇವಸ್ಥಾನ ಒಂದು. ನಮ್ಮ ಕಟೀಲಿಡ್ದು ಬಜ್ಪೆ ಬೋಣ ತಿಕ್ಕೊಡು, ಒಂಜಿ 3 ಕಿಲೋಮೀಟರ್ ಎದುರು ಬಣ್ಣ ತಿಕ್ಕೊಂಡು. ಫುಲ್ಲು ಸಾಕು ಸಾಕು ಸಾಕು. ಮೇರೆ ತೆಂಕೊಂದುಲ್ಲಿ ಮೇಲೆ ತೆಂಕೊಂದುಲ್ಲಿ. ಆ ಒಂದೇ ಕೊಡಮಂದಾಯನ ದೇವಸ್ಥಾನ. ಸಾಕಪ್ಪ, ಸಾಕು. ತಿರ್ದು ಮಿತ್ತು ಬಿಟ್ಟು ಬಲ್ತೊಂದೇ ಬರ್ತೀನಿ. ಹಾ, ಫುಲ್ಲು ಸಾಕಾನು. ತೂಲೆ ತೂಲೆ ಪನ್ಯಕ್ಕೆ ಸಾಂಗ್. ತಿಬಾರ್ ಮುಟ್ಟ ಪೋಂದುಲ್ಲ ಇತ್ತೆ. ನಾನೊಂಚೂರು ಪುನಃ ತಿಬಾರ್ಗೆ. ನಮ್ಮ ಎದುರು ಕೇಟೆಲ್ಲ ದೋಣಿಯಲ್ಲಿ ಲೊಕೇಶನ್ ಟಾಪ್ ಉಂಡಿಯಾ. ಹಾ, ಫುಲ್ ಕೂಲ್ ಆದುಂಡದ. ಆ ಪಾರ್ಕಿಂಗ್ ಮಲ್ಪನೆಯ. ಪಾರ್ಕಿಂಗ್ ಏರಿಯಾ ಯಾರು, ಪಾರ್ಕಿಂಗ್ ಏರಿಯಾ. ಇಜ್ಜ, ಎದುರು ಪೋಂದುಲ್ಲೆ. ಎದುರು ಬೈ, ಎದುರು ಬೈ, ಎದುರು ಬೈ. ಮುಲ್ಪ ಉಂಡದ. ಕೊಡಮಂತಾಯ ಕ್ಷೇತ್ರ ಎದುರು ಬಂದ್. ಮುಂದೆ ತಿಬಾರ್ ಕ್ಷೇತ್ರ ಅಂಚಿರ ಅಲ್ವಾ ಅಲ್ವಾ. ಗೈಸ್, ಇನ್ನೊಂದು ಹೆಲ್ಮೆಟ್ ಉಂದೆ ತುಲೆ ದೀವರೆ ಗೋನೆ ಬಾರಿ ಪರ್ಮದಲ್ಲಿ. ನಿಗಲೆ ಗೋಲ್ಲ ಫಂಕ್ಷನ್ ದೌಲ್ ಮತ್ತೆ ಫೋನಾಗ ಈ ಹೆಲ್ಮೆಟ್ ನೆಂಚ ದಿವೋಡು. ನಾನು ಒಂದು ಸ್ಮಾರ್ಟ್ ವರ್ಕ್ ಬಂದು ಬರ್ತೆ ಮುಂದೆ. ನೆಂಚ ದಿವೋಡು ಫಸ್ಟ್ ನಿಕೋಲು ಅಲ್ತು ಬಕ್ಕ ಒಂದು ಡಿಕ್ಕಿ ಬಾಡೋಡು. ಅದ ಕಲ್ವಾಗ ಹೆಲ್ಮೆಟ್ ಬತ್ತಂ ಪರೆ ಅಪ್ಪಜಿ. ಆಂಡ ಆಂಡ ಇವನಂಚಿತ ಕಲ್ವೆಂಡು ನೀನು ಕುತ್ತುತ್ಲ ಬತ್ತಂ ಪೋವಿ. ಆಂಡಲ ನಿಗಲೆ ಕೊಂಚ ಸೇಫ್ಟಿ ಇಡುಪ್ಪುಡು ಒಂದು ಒಂಜಿ ಪಂಡಿ. ನಿಗುಲ್ಲ ಯೂಸ್ ಮಲ್ಪಡ ಮಲ್ಪಲಿ. ಎಸ್, ನಮ್ಮ ತಿಬರ್ ಬತ್ತ. ನೀವು ತೂವಲಿ ಎಂಗ್ಲು ಈ ಸೈಡ್ ಉಂತ ಇಂದೇ ಪಂಡ ಪಿರ ಪೋರ ಈಸಿ ಆವಡು. ಪಿರ ಕೂಡ ಫಸ್ಟಿ ಪೋರಂಡು ಕಡಂದಡೆ ಪಂಚಾಯತ್. ಪ್ರವೀಣ್ ಮಲ್ಲ ಮನಸ್ಸು ಮಲ್ತದ ದಾಲ್ ದೆತ್ತು ಕೊರ್ಪೇನ ತೂಕ. ಪ್ರವೀಣ್ ಮಲ್ಲ ಮನಸ್ಸು ಮಲ್ತದ. ಎಂಗಲ್ಲ ಡಿಒಪಿ, ಪೋಸ್ಟರ್ ಡಿಸೈನರ್. ಆಕ್ಚುಲಿ ದುಮ್ಮೂಲು ಮಸ್ತ್ ಸಂತೆ ಪೋಯ್ತು. ಈ ಸಲ ನೀ ಸಂತೆ ಕಮ್ಮಿ. ಸಂತೆ ಇತ್ತು ನಿಬಡ ನಿಬಡ. ಹಾ. ಫುಲ್ ಸುತ್ತೆ ಪುಣಕ. ಬಗ ಅಣ್ಣ, ಕ್ಯಾಮರಾ ಬಂದು ಹೋಚ್. ಏ ಚೇಟ. नेक्स्ट नेक्स्ट ईयर वो आधा आधा अर्धा लाभ हमको, ये पाइनएप्पल शेयर करने के लिए 50-50, आपको 50 हमको 50। ये एक पीस 20 रुपीस, 10 रुपीस हमको, 10 रुपीस तुमको। हाँ, फुल सेल्स गोना। ए पाइनएप्पल पाइनएप्पल पाइनएप्पल। हाँ कत्ती एक्चुअली मेरे कत्ती मुल तिक्किराరు ಸಬ್ಸ್ಕ್ರೈಬರ್. ಇತ್ತೆ ನೀ ತಿನ್ನ ಕೋಲಾನಿಗೆ ತವೀರಿ ಬೈಯಾಡು. ಹಾಂ. Google Pay bank full update. ಅಣ್ಣ ಫುಲ್ ಅಣ್ಣ ಸಡನ್. ಬೋಡವು ಅಣ್ಣ ಪದನಿ ಗೊಬ್ಬರ ಅವು. ಎಸ್ ತಿಬಾರುಡಿಲ್ಲ ತೀರ್ಥಬಾವಿ ಕಿತ್ತೆ ಪೋವೊಂದುಲ್ಲ ಅವ್ಲು ಮಿತ್ತ್ ದೇವಸ್ಥಾನ ಪೋದು ಬರ್ತ ಜಾಸ್ತಿ ತೀರ್ಥಬಾವಿ. ಗೋಣ. ಹಾ. ವನಸಂಡಿಗೆ. ಹಾ, ವನಸಂಡಿಗೆ. ಎಲ್ಲ ಉನ್ಪುಜಿ ಎಲ್ಲ ವನಸಂಡಿ. ಅತ್ಯ ಅತ್ಯ ಏನು ಗೊತ್ತುಂಡ? ಮುಲ್ಲ ಒಣಸ್ ಮಲ್ಪುಗ ಸಸಿದ ಉಲ್ಲ ಒಣಸ್ ಮಲ್ಪುಗ ಮಲ್ಪುಗ ದಾದಾ. ಮೊಬೈಲ್ ಎಸ್ ಎಸ್ ಭೂತ ದೇವಸ್ಥಾನದ ಮೈನ್ ತೀರ್ಥ ಒಂದು ತೀರ್ಥಬಾವಿದ ಒಂದು ಹೆಚ್ಚಿನಗಲೆ ಗೊತ್ತುಪ್ಪು. ಒಂದು ತೀರ್ಥ ದೆಪ್ಪುಂಬಂಡ ನಮ್ಮ ಗೋಲ್ಡ್ ನೀರು ನಂಚತ್ತೊಂದು ಏತ ಪನ್ಪೇರು ನಿಕ್ ಉಂದೆಟ್ ಐಟ್ ದೆಪ್ಪುನು. ಚೇಟೆ ಪುರ್ತು ನೂಕು ಏನಂದ್ ಮಾರ್ರೆ. ಈಗ ಎಂದ ದಿಕ್ಕುಂಡೆ ಮೂಲು. ಜನಸೇವೆಗೆಂದೇ ಹುಟ್ಟಿರುವ ದೇವರ ಕುಲವು ಇವರ ಜನಸೇವೆಗೆಂದೇ ಹುಟ್ಟಿರುವ ಕಾಸು ಯಾನೆ ಕೊರ್ನಿ ಮೊಕಲೆ ಮತ್ತ ಪೋಯಿನವ್ಲೆ ಏನಾನೆ. ಎಕಡೆ ಕೊಡ್ತಿತ್ತ. ಪೆರಾಡಿ ಬೈದಿ. ಕೆಟ್ಟದೊಟ್ಟಿ ಕೆಟ್ಟದಲ್ಲಿ. ಮತ್ತೆ ಒಳ್ಳೆ ದಕ್ಕೊಚ್ಚಿ. ಬಾರಿ ಐಸ್ ಕ್ರೀಮ್ ಬಾರಿ ಲಾಯ್ಕೊಂಡು ತಿಬಾರಿ ಗೇರ್ಲ ಬತ್ತಾಡ ತಿಬಾರಿ ಗೇರ್ಲ ಬತ್ತಾಡ ಡಿಂಕಿ ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ತಗೊಳ್ಳಿ ಫಸ್ಟ್ ಎಂಟ್ರೆನ್ಸ್ ರೆಂಡು ಎನ್ನ ಪದಾರ್ ಬನ್ನಿ ರಾಕೇಶ್ ಬೋಲದ ಸಬ್ಸ್ಕ್ರೈಬರ್ ಅಂದು ನಿಗಳಿಗೆ 20 ರೂಪಾಯಿ ಐಸ್ ಕ್ರೀಮ್ 15 ರೂಪಾಯಿ ಕೊಡ್ಪೇರು 50 ರೂಪಾಯಿ ಐಸ್ ಕ್ರೀಮ್ 25 ರೂಪಾಯಿ ಕೊಡ್ಪೇರು ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತು ಪೋಡ ತೂಪೇರು ಮೊಬೈಲ್ ತೂಪೇರು ನಿಗ ಸಬ್ಸ್ಕ್ರೈಬ್ ಮಾಡ್ದಾರ. ತಿಬಾರು ಪೋದು ಬತ್ತ ಕಡಂದಲ್ಲ ಶೆಟ್ಟಿದಾರಿ ಹೋಗಂದಿಲ್ಲ ಕಡಂದಲ್ಲಿ ಇಡಲ್ಲ ಒಯ್ ಹೆಂಗ ಹೆಂಗಲ್ಲ ರಡ್ಡು ಜವಾನಿ ರೋಡೆ ಪೋತೇರಿಂದ ಅಜ್ಜಿ. ಸೀದಾ ಪೋದ ಅವ್ರು ಮುಟ್ಟಿದಾರ. ಅದೇನ ಪೋದ ಮುಟ್ಟು ಬಡ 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 ಭಾಷೆ ಜೋರತ ಯಾಕಲ್ಲಿ. ಬನಸ್ ಲೈನ್ ಹೊಂದಿದ್ದಾರ. ಅಂದ ಮಾರ ಪಾಪ ಪಾಪದ. ನನಗೆ ವನಸೆ ಮಲ್ಜೆ ನಾನು. ಗೋಣಿ ಆಡಲ್ಲ ಒಣಸ್ ಮಲ್ದೆ ಮಾರ್ರೆ. ಫೈನಲಿ ರೀಚ್ ಇದೆ ಕಡಂದಲೆ ಕಡಂದಲೆ ದ್ವಾರ. ಹೆಚ್ಚು ಕಮ್ಮಿ ಆಗಿದೆ. ಮೇರೆಗೆ ತೆಮ್ಮ ಬರೋದೊಂದು ಐಸ್ ಕ್ರೀಮ್ ತಿಂತೆ ಅತ್ತ ಪಾಂತೆ ಬಾಯಿಗಳೇ ಬೋಣ ಯಾಕಲ್ಲ ಸೂರ್ಯ ಹೋಗೋದಿತ್ತ ಈ ಸಲ ಕಡದಲ್ಲಿ ಕಡದಲ್ಲಿ ನೈಟ್ ಬರೋದಿತ್ತ ಇತ್ತ night function full close night ಜೋರು ನಿದ್ರೆ ಆಗ್ಬೋದು ನಾಳೆ ಬೇಗ ಬೇಲೆ ಮಾರೆ ಹೆಚ್ಚಾಗಿ. ಏ ರಿಕ್ಷಾ ನೋಕಿಯ ಪೋ ಗೋಣ ಎಂಜಂಡು ಜರ್ನಿ ಸಾಕಾಂಡ ಕ್ರಿಟಿಕಲ್ ಏನ ಈ ಒಂದಕ್ಕೆ ಜಮ್ಮು ಕಾಶ್ಮೀರ ಪೋತಿನ ಮುಲ್ತೂರು ತಿರೇ ಬರ್ರೆ. ಎಸ್ ಅವಳು ಕಡಂದಲ್ಲೇ ಬತ್ತ ಆಕ್ಚುಲಿ ನಂಗೆ ಗೌಲ್ ಪಾರ್ಕಿಂಗ್ ತಿಕ್ದೋಡು ಬಾರಿ ದೂರ ಪಾರ್ಕಿಂಗ್ ತಿಕ್ಕಿನ ಅವೇ ಬೇಜಾರು ಹೋಲ್ದುಂಡಲ್ಲ ಟ್ರಾಫಿಕ್ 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 ಇಲ್ಲಿ ಭಾರಿ ಜನ ಉಂಟು. ಆಕ್ಚುಲಿ ಜನ ಉಪ್ಪಂದ ಏನಿದೆ ಇಡೇ ಬರ್ತೀನಿ ಮೂಲೆ ಜಾಸ್ತಿ ಜನ ಉಂಟು. ಮೀಂದ ಬಲೆಂಟಿಯ ದಿಸಂಕನ ಫ್ರೈನಾ. ಅಲ್ಲೇ ತಲ್ವಾರ್. ಲಾಂಗ್ ಮಣಿ ತಲ್ವಾರ್ ಮಣಿ ಇಲ್ಲ ತೋಜಂಡ. ಚಿಕನ್ ಬೀಟೋಣ ಚೇತನ್ ಒಂದಿನ ಮುರ್ಕಾಗ. ಚೇಟಲ್ಲ ನಿನ್ನಲ್ಲ ಮುರ್ಕವರ್ ಏರೆಡ್ದು ಲಾವಾನ್ ನಿನ್ನಲ್ಲ ಮುರ್ಕವರ್ ಹಾವಂದವ ಗಡ್ಡೆ ಮಂಗ್ಯಾಲ ಪೋಯಿ ನಾನು. ಯಾ ವಿಡಿಯೋ ಇಜ್ಜಿ ಓ ಅಂದಾತ ಬಾನು ನಮ್ಮ ಬೈದಿನಿ ಒನಸುಗು. ಮೂಲ ಮಸ್ತ್ ಜನ ಉಪ್ಪುನೆಟ್ಟೋಸ್ಕರ ಉಲಯ ಪರ ಒಂದಿಜ್ಜಿ ಸಾರಿ ಐಕುಲು ಪಿದ ಹಿಡ್ದೆ ಒಣಸ್ ಮಲ್ತ್ ಪಿದಾಡುವ ಪ್ರವೀಣ್ ಕಪ್ಪ ಇದು ಬೋಡ ತಲ ಪುತ್ತದೇ ಬೋಡ ಅಲ್ಲ ಮೂಲುಂಡು. ಬೇಗ. ಅದೇ ಆಕ್ಚುಲಿ ಗೈಸ್ ಕೋಣೆ ಬಂದು ನಿಮಗೆ ಗೊತ್ತುಂಟು ఆయన ఆయన ಬಡವ ಬಾಜಿ. 14 14. 12 ನಂಬರ್ ಗೋಣಗ. 12 ನಂಬರ್ ಕ್ಲಿಯರ್ ಹೌಸ್. ಏ, ಬರ, ಏ. ಮೂರು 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 ಸ್ಪ್ಲೇಟ್ ಬಾಟ್ಲಿ ಒಂಜಿ ನಂಬರ್ ಸ್ಪ್ಲೇಟ್ ಅವ. Sprite Coca Cola Fanta Thums Up ಏನ ಬೋಡ ಬೆಲ್ ಟಿಕೆಟ್ ಕೊಡ್ಲಿ ಒಂದು ಟಿಕೆಟ್. 15 ನಂಬರ್ ಏನವನ ಸರಿಯಾ ಸರಿಯಾ ಮೂರು ಮೂರು ಮೂರು. ಮಜಾವಾ ಹೆಚ್ಚಿಟ್ಕೊಳ್ಳಿ ಹೆಚ್ಚಿಟ್ಕೊಳ್ಳಿ ಹೆಚ್ಚಿಟ್ಕೊಳ್ಳಿ. ಮಜ್ಜಿಗೆ ಉಂಡು ಕೇವಲ ಪೋಯಿ ಪೆರ್ತ ಬಲ. ಯಾಕಂದ್ರೆ ಸಸಿ ಸ್ವಲ್ಪ ಸಂಪಾಡಿ ತಿಕ್ಕಿರಿ, ಸಚಿವ ತಿಕ್ಕಿರಿ. ಆಡ ಎಗಲೆ ಬುಡ್ದು ಒಣಸ್ ಮಾತೊಂದು ರವಿ ಬೇಜಾರದ ವಿಷಯ. ಹಾ? ಮಾಡಬೇಕು. ಐಟಮ್ ಮುಗಿದ ತಕ್ಷಣ ಅಲ್ಲಿ ನೀವು ಐಟಮ್ ಅನ್ನು ಸಪ್ಲೈ ಮಾಡಬೇಕು ಸ್ವಯಂ ಸೇವಕರು. ಇಲ್ಲವಾದಲ್ಲಿ ಅಲ್ಲಿ ಭಕ್ತಾಭಿಮಾನಿಗಳು ಕಾಯಬೇಕಾಗ್ತದೆ. ದಯಮಾಡಿ ಗಮನಿಸಿ, ಎಲ್ಲರೂ ಇದು ಗಮನಿಸಬೇಕು. ಅಲ್ಲಿ ಪಾಯಸದ ಕೌಂಟರ್ ಅಲ್ಲಿ ಪಾಯಸ ಖಾಲಿಯಾಗಿದೆ ಅಂತೆ. ಪಾಯಸದ ಕೌಂಟರ್ಗೆ ಪಾಯಸ ರಂಜಿತ್. ನಮ್ಮ ಪ್ರವೀಣ ಒಂಜಿ ಏತೊಂಜಿ ಪರಿಸರ ಒಂಜಿ ಪ್ರೇಮಿ ಬಂದು ನೆಟ್ಟು ಗೊತ್ತಾ ಮಾತೇರ್ನ ಮಾತೇರ್ನ ಲೋಟ್ರೇನ್ ಪತೊಂದು ಡಸ್ಟ್ಬಿನ್ ನಾಡೊಂದಿಲ್ಲ ಬ್ಯಾಡ್ರೆ. ಸೊ ನಮ್ಮ ಯೂಟ್ಯೂಬರ್ನ ಆಕ್ಚುಲಿ ವಿಷಯ ದಾದ ಪಂಡ, ಗೋನಾಗ ಜೋರು ಬಡ ಒಂದುಂಡಿಗೆ ಪಂಡ ಪುಲ್ತೊಂದುಲ್ಲೆ ಒಣಸು ಪೋಯಿ ಒಣಸು ಪೋಯಿ ಇಂದು. ಅಂಜಾದ ಎಗುಲು ಒಣಸು ಬತ್ತ ಎಗುಲು ತೂಲೆ ಏನ ಮೋನೆ ಮತ್ತ ಚಪ್ಪೆ ಚಪ್ಪೆ ಆತನು ಒಣಸು ಮಲ್ಪಾದೆ ಇತ್ತೊಂದು ಚೂರು ತೆಲಿಕೆ ಬೈದ್ರು ಮೋನೆಡು ಒಂಜಿ ಅರೆ ಬಾರ್ದು ಅಡಲ ಬುಲ್ತೊಂದುಲ್ಲೆ. ಯಾಕೆ ಜೋರು ಬಡ ಏನಕ್ಕೋಸ್ಕರ ಎಗುಲು ಫಸ್ಟ್ ಒಣಸು ಬರ್ತೀರಿ. ಆ ದೇವಸ್ಥಾನದ ಉಲಯದ ವಿಡಿಯೋ ದಪ್ಪರಾಜಿ ಏರಾಗಿ ಚೇಟಾಗಿ ಎಂಕ್ ಬಡ ಆತಿಚ್ಚಿ. ಕೌಂಟರ್ ಒಣಸು ಗಮನಿಸೋರು. ಬೊಲ್ತುಲೆ ಮಾತೇರ್ನ ಬಟ್ಟಾಟ ನೊಪ್ಪುಂಟು. ಅವೇ ಇನ್ನೇನು ಬಟ್ಟಾಟ ದಾಲ ಗೋಣ. ಭಕ್ತಾಭಿಮಾನಿಗಳು ಕೂಡ ಇಡೀ ಬಟ್ಟಾಟ ಊಟದ ಕೌಂಟರ್ಗೆ ಬಂದು ದೇವರ ಪ್ರಸಾದವನ್ನು ಸ್ವೀಕಾರ ಮಾಡಬೇಕು. ಐಟು ಗೊತ್ತಾಪಣ ಏತು ಬಡ ಆತನ ಅಂದು ಮೊಗಲಿಗೆ ಏತು ಬಡ ಆತನಂತ ಐಟು ಗೊತ್ತಾಪಣ. ಆಕ್ಚುಲಿ ಇಲ್ಲ ಮಾತ ಹೊರನೆ ಬಿಡೊಂದಿದ್ದೀರು, ಫುಲ್ ಲೈನ್ ಒಂದಿದ್ದೀರು. ಕೆಲವರು ಅರ್ಧ ಗಂಟೆ ಇರ್ತದೆ ಫಿದಾಡಿ. ಯಾಕೆ ಲೈಕ್ಗೋಸ್ಕರ ರಿಸ್ಕ್ ದೇತಾವ ನಿಜ. ಡೈರೆಕ್ಟ್ ಒನಸ್ ಮಲ್ತ ಸೀದಾ ಇಲ್ಲ ಫಿದಾಡಿಯ. ಬರ್ಬಿಡ ಬರ್ತೇವಲ್ಲ ಒಣಸ್ ಮಾತ ಖಾಲಿ ಅಂಡಿ ಯಾಕಂದ್ರೆ ನಿಜ ಕಾತೋದಿತ್ತ ಮಾರ ನಿಕಲೆಗೆ ಬಾಕ ಗೋಣಿ ಬಂಡಿ ಗೊರ್ಚಿ ಮಾರ ಯಾಕೆ ಬರ್ಪುಜೇರು ಪೋಯಿ ಪೋಯಿ ನಾ ಬಂದು ಏನ ಏನ. ಗೈಸ್ ಗೈಸ್, ಫಸ್ಟ್ ಮುಗಿಂಡು ತಿಬ್ಬರ್ದ ಜಾತ್ರೆ ಅಂಡ್ ಮಾತಾಡು ಒಂದು ಲಾಗ್ಲ ಎಣ್ಣಾಂಡು. ಸಬ್ಸ್ಕ್ರೈಬ್ ಮಲ್ಪರೆ ಎಲ್ಲ ವೀಡಿಯೋ ತೊಗೊಂಡಿತ್ತಾಡ ಕೂಡ ಸಬ್ಸ್ಕ್ರೈಬ್ ಮಲ್ಪ ಐನೂರು ಸಬ್ಸ್ಕ್ರೈಬ್ ನಾನತ್ ಬೇಕು ಮಲ್ಪಲಿ. ಅಂಚನೆ ಪೋಸ್ಟರ್ ಡಿಸೈನ್ ಮಲ್ಪರೆ ಮೇರೆ ಕಾಂಟ್ಯಾಕ್ಟ್ ಮಲ್ಪಲಿ. ನಾನು ಇಲ್ಲ ವಿದಾಡ್ನು. Finally reached to home.